हाय फ्रेंड्स वेलकम बैक टू माय यूट्यूब चैनल ಏನು ಚೋಲರ್ ಮಾತಿರಲ್ಲ ಸೌಕೆಲ್ಲರ್ ಪಂದೆ ಇನ್ನೊಂದು ಲೇಯರ್ ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಾ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಜಿ ಅನ್ಪಲ್ಲೆ ಹಾಯ್ ಬನ್ನಿ ಇರುವಲ್ಲರಿತ್ತೆ ಇರುವಲ್ಲರ್ ಊರುಡುಲ್ಲಾರ ಖುಷಿ ಆಪುಂಡ ಊರುಡು ಎಂಕುಲು ಇನಿ ಬತ್ತೇನು ಊರುಗು ದಾನೆ ಬತ್ತೇನು ಬಂದು ಇಂಚೆನೆ ಬತ್ತೇನು ತಿರ್ಗೋಂ ಪೋಯಿ ಪಂದ್ ಅಲ್ಪ ಕುಲು ಕುಲುದ್ಲ ಸಾಕಾಪುನತೆ ಜಿಯಾನಗ್ಲ ಒಂದು ತೆಡ್ಡ ಹಾಪುಂಡು ಪಂದ್ ನಿಕ್ಲೆ ಗೊತ್ತಾದಿಪ್ಪು ಯಾನು ಪಿರಾವದ ಪೂರ ಸೀಂತುನ ಗೊತ್ತಾಪುಂಡು ಯಾನು ಊರುಡೆ ಉಲ್ಲೆ ಪಂದ್ ಬೊಕ್ಕ ಏನ ಪಂಡ ಇನಿ ಅಮ್ಮನ ಬಡ್ಡೆ ಆಗಸ್ಟ್ 15 ಕೋಡೆ ಎಂಕುಲು ಇನಿ ಬತ್ತನತೆ ಅಂಚ ಇನಿ ಸೆಲೆಬ್ರೇಷನ್ ಮಲ್ಪುಗ ಪಂದ್ ಗಮ್ಮತ್ತದಾಲ ಇಜ್ಜಿ ಒಂಜಿ ಎಲ್ಲಿ ಕೇಕ್ ಕಟ್ ಮಲ್ಪುಗ ಪಂದ್ ಇವಾಗ ಒಂದು ವಿಡಿಯೋ ಮಸ್ತ್ ಲೇಟ್ ಅವು ಬನ್ನಾಗದೆ ಪಂಡ್ ಏನ ಬೊಂಬೈದ ವಿಡಿಯೋನು ಪಾಡ್ರುಂಡು ಅವು ಪಾಡಿ ಬೊಕ್ಕನೆ ಏನೊಂದು ವಿಡಿಯೋ ಪಾಡೊಂದುಲ್ಲೆ ಅಂಚ ಅದು ಜಿಯಾನೆ ಏರ್ನ ಬಡ್ಡೆ ಇನಿ ನಮನ ಬಡ್ಡೆ ಅಂಚ ಎಂಕ್ಲೆನ ಕೂರೆ ಮುಲ್ಲೆ ಜೆತಿದೆ ಅಂಚ ಕತ್ತಲೆ ಪುರ ಖುಷಿ ಆಪುಂಡು ತೂವಾರ ಅಮ್ಮಲ ಮುಲ್ಲೇರು ಅನ್ನೆಲ ಮುಲ್ಲೇರು ಅಮ್ಮ ಹಾಯ್ ಅಲ್ಲೇ ಅಮ್ಮ ನೀನು ಹ್ಯಾಪಿ ಬರ್ಡೇ ಅಮ್ಮ ಫೋನ್ ಬಾತಿಯರು ಮುಲ್ಲೇರು ಅಂಚ ರಮ್ಯಾ ಉಲ ಇಲ್ಲಲು ಪೊಪ್ಪ ಉಲ ಇಲ್ಲೇ ನನ್ನ ಬೊಕ್ಕ ತಿಕ್ಕಾವೆ ಪೊಪ್ಪನ ಅಂಚ ಅದು ಬಾಬಾ ಅದೇ ಮುಂದೆ ಅಂಚ ಜಿಯಾನಗಂತೂ ಮಸ್ತ್ ಖುಷಿ ಆತಂಡಿತ್ತೆ ದಾದ ಪಂಡ ಊರು ಬತ್ತದ ಪುರ ಫ್ರೆಂಡ್ಸ್ ನಾಕಲ್ ತಿಕ್ಕೇರು ಬತ್ತಿದ ಕೂಡ್ಲೆ ನಾಯಿ ಬುಚ್ಚಡನೆ ಗೊಬ್ಬರ ಶುರು ಜಿಯಾನನ ಅದೇ ಜಿಯಾನ ಅದೇ ಏತ ಗೊಬ್ಬ್ಯಾರು ನಾಯಿ ಆಯ್ತು ಮಾಡ್ಯಾರ ಊರು ಬನ್ನ ಗುರ್ತದಿಕ್ಕಂಡು ನಮ್ಮನ್ನ ಇಲ್ಲೊಂದು ಪನೊಂದು ಪಾರ್ವತ್ತೆ ಅದು ಜಿಯಾನ ಅಂದು ಅಂಚ ಎಂಗು ಬನ್ನಾಗಲ್ಲ ಒಂತೆ ಲೇಟ್ ಆದಿತ್ತಂಡು ಅಂಚ ಒಂತೆ ರೆಸ್ಟ್ ಮಾಡ್ತೇನೆ ಕೊಡದ ದುಮ್ಮದ ವಿಡಿಯೋ ತೂರಿಪ್ಪಾರೆ ನಾನು ಹೆಚ್ಚ ಪಾತೆರ ಹೋದಿತ್ತಿದ್ದೆ ಪಂಡ ಇದೇ ಮುಟ್ಟುನಾಗನೆ ಲೇಟ್ ಆತಂಡು ಬೊಕ್ಕ ಮಸ್ತ್ ಸಾಕ್ಲಾದಿತ್ತನ ಅತ್ತೆ ಅಂಚ ಬೇಗ ಎನ್ ಮಾಡ್ತೆ ವಿಡಿಯೋ ನಾನು ಜಿ ಅಂತ ತಟ್ಟುವ ನಾನು ಅಂಚ ಆಗ ನಾಚಿಗೆ ಆಗುಂಡು ಆಗ ನಾಚಿಗೆ ಆಗುಂಡು ಇನ್ನು ಆಂಟಿ ಫೋನ್ ಮಾಡ್ತೇನೆ ಆಯ್ತು ಪಾತೆರ ಬಂಡೇರು ಅಂಚ ಐಕ್ ತಟ್ಟುವೇನು ಸರಿತೆ ಪಪ್ಪ ಅಲ್ಲೇರಿ ಇನ್ನು ಬೇಲೆ ಹೋಗ್ತೀರಾ ಅಂದೆ ಎಂಕ್ಲಿನ ಅಕ್ಕುಡಂಜಿ ಕೂರೆ ಅಲ್ಲಿ ಆಯ್ತು ಒಜ್ಜೆ ಬ್ಲ್ಯಾಕ್ ದತ್ತೆ ಅಂಚ ಕತ್ತಲೆನೆ ತೋದು ಒಂದುಂಡು ಆ ಜೆತನೆ ಕತ್ತಲೆ ಒಕ್ಕಲ ಕತ್ತಲೆ ಒಂದುಂಡು ಅಂಚ ನನ್ನ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪುನಾಗ ತಿಕ್ಕುವೆ ನನ್ನಿಗ್ಲಿ ಪೂರೆ ಒತ್ತೆ ಒಂದು ಅಮ್ಮನ ಬರ್ಡೇದ ಕೇಕ್ ಏರ್ಲಿತ್ತು ಜೊತೆಗೋಸ್ಕರ ಎಲ್ಲೇ ಕೇಕ್ 19 ಇತ್ತ ಬೊಕ್ಕ ಮಾತೆರೆಗ್ಲ ಪಂಡೆ ಎಂಕ್ಲ ಜಿಯನ್ಗಳಂತೂ ಮಸ್ತ್ ಸಾಕಾದಿತ್ತು ಪೋಯಿ ನಾನಿ ರಾತ್ರಿ ಬರ್ಡೇ ಸೆಲೆಬ್ರೇಷನ್ ಮಲ್ತದೆ ಅಂಚ ಬೊಕ್ಕ ಆಶಾ ನೆಕ್ಸ್ಟ್ ಡೇ ಬರ್ಪುನ ಇಟ್ಟಿತ್ತು ನಂಚ ಹಾಲು ನೆಕ್ಸ್ಟ್ ಡೇ ಬೈದೋಳು ಎಂಕುಲೆ ಅಮ್ಮ ಪಪ್ಪ ಯಾನ್ ರಮ್ಯಾ ಅನ್ನೆ ಜಿಯಾನ್ ಇತೇ ಜನ ಇತ್ತನು ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪಾರ
ಬೊಕ್ಕ ಹೆಚ್ಚದಲ್ಲ ಗಮ್ಮತ್ ಇತ್ತೀಚಿನ ನಿಕ್ಲೆ ಪಂಡೆ ಖಾಲಿ ಕೇಕ್ ಒಂಜಿ ಕಟ್ ಮಲ್ತು ಬಿಡ್ತು ನಿಂಕುಲು ಮಾತೆ ಎಲ್ಲ ಒಟ್ಟಿಗೆ ಪುನಃ ಖುಷಿ ಆಪುಂಡು. ಹ್ಯಾಪಿ ಬರ್ಡೇ ಟು ಯು, ಹ್ಯಾಪಿ ಬರ್ಡೇ ಟು ಯು, ಹ್ಯಾಪಿ ಬರ್ಡೇ ಟು ಯು ಅಮ್ಮ, ಹ್ಯಾಪಿ ಬರ್ಡೇ ಟು ಯು, ಟು ಯು. ದೊಡ್ಡ ಕೊಲ್ಲೆ ಅಮ್ಮ ಕೊಲ್ಲೆ ಕೇಕ್ ಕಟ್ಟಿಂಗ್ ಪೂರ ಅಂಡ್ ಕೇಕ್ ಕಟ್ಟಿಂಗ್ ಆನಾಗ ಜಿಯನ್ನ ಪೊಪ್ಪನ ಫೋನ್ ಬತ್ತಂಡ ಅಂಚ ಅಕಲ್ ಪೂರ ತಿಂದೇರು ಎನ್ನ ಕೇಕ್ ಪತಾಂ ಬತ್ತೇನ ತಿನ್ರ ಪಂದ್ ಆರು ಇತ್ತೆ ಫ್ರೀ ಆಗಿ ಬೊಕ್ಕ ಫೋನ್ ಮಲ್ತನ ಅಂಚ ಯಾನ್ ಬೊಕ್ಕ ವಿಡಿಯೋ ಮಲ್ಪರ ಪೋಯ್ಜಿ ಪಂಡಕ್ ಪೂರ ಕೇಕ್ ಕಟ್ಟಿಂಗ್ ಆದಿತ್ತೇನೆ ಖಾಲಿ ಎಂಕು ಪೂರ ಪಾಲ್ ಮಲ್ತು ತಿನ್ರ ಇತ್ತೇನೆ ಅಂಚ ಬೊಕ್ಕ ದಾದ ಪಂಡ ಇತ್ತೆ ತಿನ್ನೊಂದಿಲ್ಲ ಕೇಕ್ ಜಿಯಾನುಗ್ ಬೋಲದಂಗ ಜಿಯಾನು ಕೇಕ್ ಬೋಡೆ ಹಾಗೆ ಯಾವ್ಗೆ ಕೇಕ್ ಮುಂಚ ಆಗಿನಿ ದಾದನ ಬತ್ತನತ್ತೆ ಸಾಕಾತನ ಚೈನೆಲ್ಲ ಬುರ್ಚೆ ಆಗಿನಿ ಮುಂಚ ಗಮ್ಮತ್ ದಾಲೆಜ್ಜಿ ಖಾಲಿ ಒಂದು ಕೇಕ್ ಕಟ್ ಮಲ್ತನ ಆತೆ ಅಂಚ ತೂಕ ನಾನು ಇನ್ನು ಆಂಡ ಕಂಟಿನ್ಯೂ ಮಲ್ಪೆ ವಿಡಿಯೋ ಇಜಿಂದ ಎಲ್ಲ ಕಂಟಿನ್ಯೂ ಮಲ್ಪೆ ಒಂದು ವಿಡಿಯೋನು ದಯಪಂಡ ಇನ್ನು ಮಾತೆರೆಗ್ಲ ಸಾಕಾತನತ್ತೆ ಅಂಚ ಅದು ಬೇಗ ಜೆಪ್ಪೋಡು ಅಂತ ರೆಸ್ಟ್ ಮಲ್ಪೋಡು ಬಂದಂಚ.